Hello ಸಚಿನಣ್ಣ. ಆ, ಬನ್ನಿ. ನಮಸ್ಕಾರ. ಹಾ, ನಮಸ್ತೆ. ಯಾನೆ ರಾಕೇಶ್ ಬಾತೀರ್ನು. ಏನಣ್ಣ? ಮುಳ್ಳರ್ ಭಟ್ನ ರಾಕೇಶಿ. ಹಲೋ. ಸಚಿನಣ್ಣ, ನಮಸ್ಕಾರ. ರಾಕೇಶಿ, ರಾಕೇಶಿ. ಆ, ಗೊತ್ತಾಜೇನು ಇರಂದು? ಇರ್ನ ಸಬ್ಸ್ಕ್ರೈಬರ್, ಫ್ಯಾನ್. ಹಾ, ಬನ್ನಿ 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 ಬನ್ನಿ. ಹೆಚ್ಚಲ್ಲ, ಹೆಚ್ಚ ಹೆಚ್ಚ ಸಖ್ಯತ. ಹೆಚ್ಚಿನ ಇರ್ನ ಕಾಮಿಡಿ ತೆಲ್ತು ತೆಲ್ತು ಮಂಜುವನ ಬಿಡಿ ಸಚಿನಣ್ಣ, ಸತ್ಯ. ಫುಲ್ ಸೆಟ್ರ್ ಸೆಟ್ರ್ ಬಾಕ್ಸ್ ಅವು ಇಡೀ ಇಲ್ಲಿ ಇಲ್ಲಡು ರವಿ ಇತ್ತೆ ಸೆಟ್ರ್ ಬಾಕ್ಸ್. ಸೆಟ್ರ್ ರೈಸ್ ಯಾರ್ ಇರ್ ಸೆಟ್ರ್ ರೈಸ್ ಯಾರ್ ಅವೇ. ಯಾನ್ ಇಲ್ಲಡಿ ಇಲ್ಲಡುಲ್ಲೆ. ಮೂಲು ಪುರುಷೊತ್ತಿಜ್ಜೆ ಮೊಬೈಲ್ ಒಯ್ಪು ನೆಟ್ ಜೋಕುಲು ಇಲ್ಲದ ಅಜ್ಜಿ ದೊಡ್ಡ ಪೂರ ಅಂದುವೆ ಸೆಟ್ರ್ ಬಾಕ್ಸ್. ಒಂಜಿ ಎಡ್ಡೆ ಕಾನ್ಸೆಪ್ಟ್ ಉಂಟು ಮಲ್ಪುಗನ ಸಚಿನ್ ಅನ್ನ ಇಲ್ಲದ ಅಲ್ಪನಿ. ಎಂಕಲ್ಲ ಇಲ್ಲದ ಬರಿಟ್ ಒಂಜಿ ಇಂದು ಎಲ್ಲಿ ಅಂದ್ರೆ ಕೆದುತ್ತಲಕ್ಕ. ಓಕೆ. ಆ ರಾತ್ರಿ ಒಂಜಿ 10 ಗಂಟೆ ನಾಗ ರಡ್ಡಿ ಜೆಂಜಿ ಬರ್ಪುನು ಕೆದುತ್ತ ಮಿತ್ತ ಅರುಕು. Okay okay. ಆ ಅವು ಇಂಚ ತೂನಾಗ ಪಾತಿರ್ಲಕ್ಕ ಪರಸ್ಪರ ಇತ್ತ ಮೀಟಿಂಗ್ ಆಪುನತ್ತ. ಆ ಪಾತಿ ಅತ್ ಪಾತಿರ್ನ ಸೌಂಡ್ ಬರ್ಪುಜಿ. ಜಂಜಿ ಜಂಜಿ ಎದುರೆದುರು ಕುಲ್ದ ಪಾತಿರ್ಲಕ್ಕ ನೀ ಸೇಮ್. ಆ ತಿನ್ನಲ್ಲ 10 ಗಂಟೆ ಬರ್ತೀವಲ್ಲ ಎಲ್ರಮ್ದಿ ಇಲ್ಲಕ್ಕ 10 ಗಂಟೆ ರಾತ್ರಿಗೆ. ಮುಲ್ಲರ್ ಪಟ್ನ, ನಮ್ಮ ಮುಲ್ಲರ್ ಪಟ್ನ, ಮುಲ್ಲರ್ ಪಟ್ನ. ನಮ್ಮ ಪೊಲಲಿ ದ್ವಾರದಲ್ಲಿ ಪೂಲೆ ಬತ್ತಿನ ಮುಲ್ಲರ್ ಪಟ್ನ. ಲೊಕೇಶನ್ ಕಡಪುರ, ಲೊಕೇಶನ್ location ಕಡಪುರ. Location ಕಡಪುರ. ಆಯಿರನ್ ಪಿಕ್ ಮನ್ಪೀರ್ ದ್ವಾರದಡೆ ಬತ್ತನ. ನನ್ನ ಅಕ್ಕನ ಮಗೆ ಲೋಕೇಶಿ. ಜಂಜಿ ಜಂಜಿ ಎದುರೆದುರು ಬತ್ತಿದ್ದು ಕುಲೊಂದು ಪಾತಿರ್ಲಕ್ಕನೆ. ಯಾನು ಮೊಬೈಲ್ ದೆಪ್ಪೆರ ತೂಯೆ, ಅವು ಕತ್ತಲೆಗ್ ತೋಜ್ಜೆ ಎನ್ನ ಮೊಬೈಲ್. ಆ ಈರ್ಡ ನೀರು ವಾಡ್ನ ಮೊಬೈಲ್ ಉಂಡತೆ ನೀರು ವಾಡ್ನ. ಆ ಓ. ಹಲೋ. ಆ, ಪಲ್ಲೆ ಸಚಿನ್ ಅಣ್ಣ. ಓ. ಅತ್ತ ಇರಿಡವು ನೀರು ಪಾಡ್ನ ಕೆಮರ ಉಂಡತೆ ನೀರು ದೆಪ್ಪುನ. ಗೋಪುರ ಗೋಪುರ ಉಂಟು, ಗೋಪುರ ಉಂಟು. ಗೋಪುರ ನಾವು ಇಂಕಲ್ಲ ಪಲ್ಲೋಡು ಗೋಪುರ ಇಜ್ಜಿ ಎದು ಸ್ವಲ್ಪ. ಗೋಪುರ ಕುದುರೆ ಗೋಪುರ. ಏನು ಇರ್ನ ಪಾತಿರ್ನಲ್ಲ ಕಾಮಿಡಿ ಮಾರೆ ಸಚಿನ್ ಅಣ್ಣ, ಸತ್ಯ ಎಡ್ಡ ಬಿಡು. ಅವು ಜಂಜಿನ್ ದಾದ ಪತ್ತೋಡ ಜಂಜಿನ್. ಅದು ಹೆಚ್ಚಿನ ಮೀಟಿಂಗ್ ಆಪ್ಲಕ್ಕ ಸೇಮ್ ಎದುರೆದುರು ಕುಲೊಂದು ಅವು ಕೈಟು ಇಂಚ ಮುಟ್ಟುದು ಪೂರ ನಮ್ಮ ಇಂಚ ಚೇರ್ಸ್ ಮನ್ಪೊದ್ದೆ. ಈರವು ಜಂಜಿ ಬತ್ತನ ಒಂಜಿ ಮಂದಾರ ತಿರ್ನೇಟ್ ಎಂಕ ಅವು ರಪ್ಪ ಮಂಡ್ಯ ಪೊಂಡ್ಯ ಕುಲೊಂದು ಎಂಕ ಬೊಕ ಐಡಿಯಾ ಪೂರ ಭಯಂಕರ ಅರ್ಪುಂಡು ಕುಲೊನ್ನಾಗ. ಇಲ್ಲ ಇತ್ತಲೆಂಡು ಸೋಕುಂಡವು ಇರೇಗ್ ಮಂತುಂಡ. ಏಪ ಪರ್ ಏಪ ಇನಿ ಬಲ್ಲೆ ಇನಿ ಬಲ್ಲೆ ಇನಿ ಕಾಮಿಡಿ ಅಡ್ಡ ಪಡಿರ್ನ ಸಚಿನಣ್ಣ ಗೊತ್ತಾಗಿರ ಗೊತ್ತೇಕಿ ಜಾಂದತೆ. ನಮಸ್ಕಾರ ಸಚಿನಣ್ಣ, I'm Prashant C K ದೈಜಿವಲ್ಡರ್ದು call the ಕುಸಲ್ ಕಾರ್ಯಕ್ರಮ. ಇಜ್ಜಿ ಬಟ್ ಒಂಜಿ ಅಂತ ಇರ್ನ ಕಾರ್ಯಕ್ರಮ ಮಾತ್ರ ಮಿಸ್ ಮಲ್ಪಂದೆ ತೂಪೆ ಸಚಿನಣ್ಣ, ಪೂರ ಸೂಪರ್ ಆಪುಂಡು. ಐತೆ ಇಡೇಟ್ ಒಂಜಿ ಅಧಿಕ ಪ್ರಶ್ನೆ, ಸಾರಿ ಬೇಜಾರ್ ಅನ್ಪೊಚ್ಚಿ. ತೆಲಿಪೋನ ಪ್ರಯತ್ನ ಸಚಿನ್ ಅಣ್ಣ ಮುಖಾಂತರ ಮಂತೆ ಸೊ ಲೈವ್ ಪೋದ ನೀರು ಇಂಟರ್ನ್ಯಾಷನಲ್ ಲೆವೆಲ್. Okay, ಈರ್ ಬಾತಿರೆಲ್ಲ ಗಮ್ಮತ್ ಮಲ್ಪ ಇದೇ ಗ್ಯಾರಂಜಿ ಗಮ್ಮತ್ ಮಂತೀನಿ. ಓಕೆ, ಇಂಚನೆ ಕಾರ್ಯಕ್ರಮ ಒಂದೊಂದು ಪ್ಲೇ ಸಚಿನ ತುಳುನಾಡದ ಜನಕ್ಕೆ ಮತ್ತೆ ತೆಲಿಪ ಒಂದು play head entertainment ಕೊರೊಂದುಲಾರು. ಖಂಡಿತ ಇರ್ನ ಇರ್ನ ಅಚೀವ್ ಗ್ಯಾನ್ ಹ್ಯಾಟ್ಸ್ ಆಫ್ ಅನ್ಪೆ. ಸೊ ಬಾರಿ ಖುಷಿ ಆಪ್ ನಾನು ನಮ್ಮಲ್ಲ ಫ್ಯಾನ್. ಓಕೆ, ತೆಲ್ತೊಂದು ಪ್ಲೇ ನಲ್ತೊಂದು play. Take care, bye. Okay okay, bye bye.